ಸ್ವಾಮಿ ಮರಳಿ ಜುಮಾದಿ ಮರಳಿ ಜುಮಾದಿ ಬಂಟ ಏನಿ ಕಾಲದ ಮಣ್ಣ ಯಾವ ರಾಣಿ ಕಾಲದುಂಜಿ ಮಾಯನ ಪನ್ಪುಂಚಿತ್ರ ಲೆಕ್ಕಾಚಾರ ಮನುಷ್ಯ ಮಾತ್ರ ಪಂಡ್ರಗ ಸಾಧ್ಯವಾದ ಪೊಣ್ಣುಂದಾಂಡಲ ಪುಣ್ಯದ ಮಣ್ಣಿಡ ಅಧರ್ಮನೇ ತರದಿರ್ತು ಮೇರೆ ಪುಂಚಿತ್ತಿನ ಪೊರ್ತು ಪುಣ್ಯಾತ್ಮೇರೆ ಬಾನತೂದು ದೇವರೇ ಪಂಡದ ಲೆಪ್ಪುಂಚಿತ್ತಿನ ಪೊರ್ತುಡು ನಿರಾಕಾರ ಸ್ವರೂಪ ಆಕಾರನೇ ದಾಂತಿನ ಸತ್ಯ ಆಕಾರನೇ ಧಾರಣೆ ಮಲ್ತೊಂಡರಮ್ಮ. ನನ್ನ ಪ್ರಕಾರ ಕನ್ವೇಶ್ವರಿ ಚಂಡಿ ಚಾಮುಂಡಿ ಮಾರಿ ಮಾಂಕಾಳಿ ರಕ್ತೇಶ್ವರಿ ದುರ್ಗಿದುಮಾವತಿ ಪನ್ಪುಂಚಿತ್ತಿನ ನಾಮಾಂಕಿತುನಿ ಧಾರಣೆ ಮಲ್ತೊಂದು ಬರ್ಪುಂಚಿತ್ತಿನ ಕಾಲ ದುಷ್ಟ ಇಂಚಿತ್ತಿನ ಮಾಮಲ್ಲ ದೈತ್ಯ ಇಂಚಿತ್ತಿನ ದುರ್ರಾಕ್ಷಸನು ವಧೆ ಮಲ್ತರೆ ದುಮಾವತಿ ಪನ್ಪುಂಚಿತ್ತಿನ ನಾಮಾಂಕಿತನು ಧಾರಣೆ ಮಲ್ತೊಂದು ತೀರ್ಥ ಲೋಕಬುಡಿಯರ ಸತ್ಯ ಮಿತ್ತಲೋಕ ಪತ್ತುವರು. ನನ್ನ ಪ್ರಕಾರ ಮೂಜಿಮೂರ್ತಿನ ಹೊರಬಲನು ಪಡೆಯೊಂದು ಒಡೆಯನ ಬರಾಬಲ ಪಡೆಯೊಂದು ಮೇಲ್ಮಂಡಲ ಬುಡ್ಡು ಭೂಮಂಡಲಿಗೆ ಜತ್ತು ಬರ್ಪಿಂಚಿತ್ತಿನ ಕಾಲ. ನನ್ನ ಪ್ರಕಾರ ಜತ್ತು ಬರ್ಪುಂಚಿತ್ತಿನ ಪೊರ್ತು 4 42 ಆಯುಧೊಲಿನೇ ಧಾರಣೆ ಮಲ್ತೊಂದು ಅರ್ಧನಾರೀಶ್ವರ ರೂಪನು ಪಡೆತೊಂದು ಸೊಂಟೋಡು ತೀರ್ಥ ಆನವತಾರ ಸೊಂಟೋಡು ಮಿತ್ತು ಪೊನ್ನವತಾರ ಬಲತ ಮಿರಿಟೆ ಅಮೃತದ ಕಲಸ ದತ್ತ ಮಿರಿಟೆ ಇಸತ ಕಲಸ ಬಲತ ಮರ್ಗಿಲ್ಡೆ ಬೊಲ್ಯ ಸಂಕಮಲೆ ದತ್ತ ಮರ್ಗಿಲ್ಡೆ ಕರಿಯ ಸಂಕಮಲೆ ಆಳುದ್ದ ತರೆ ಗೇಣುತ್ತ ಮಿರೆ ಮತ್ಸ್ಯ ಬಂಗಾರ ಭೂಮಿಗೂ ಬೂರುನುಂದ ಅಂಡಲ ನಾಲಾಯಿಡು ಪೂಜಿದಿಗೆ ಪುಂಚಿತ್ತಿನ ಅಧಿಕಾರವನ್ನು ಪಡೆತೊಂದು ಆಣ ಪಾಪು ನೂಲಕೈಸ ಅಂಗಡಿ ಮಿತ್ತುಮೆಗಿ ಮಂಡಲ ಬುಡ್ದು ಭೂಮಂಡಲಗು ಜತ್ತು ಬತ್ತಿಂಚಿತ್ತಿನ ಮಾಮಲ್ಲ ಸತ್ಯ ಬರ್ಪಿಂಚುತ್ತಿನ ಪೊರ್ತುಡು ಸೋಜುಡು ನಿಕ್ ಬಲ್ಪಬಾಯಿ ನಾಗನಡೆ ಸರ್ಪಜಿಡೆ ಪಂಚವರ್ಣದ ಬ್ರಹ್ಮದೃಷ್ಟಿದ ಮಣ್ಣು ಒಂದಿಂಚಿತ್ತಿನ ಮಣ್ಣಿಗೆ ಒಂಜಿ ಜಪ್ಪೊಡು ಪನ್ಪುಂಚಿತ್ತಿನ ಲೆಕ್ಕಾಚಾರುಡು ಬೆಂಜನ ಪದವದ ಮಣ್ಣಿಗೆ ಜಪ್ಪುಂಚಿತ್ತಿನ ಪೊರ್ತು ವರಮೂರ್ತಿನಿ ಬಲತ ಬಾಗುಡು ಕಟ್ಟೊಂದು ಬಾಯಿ ಬರಂದಿನ ಬಂಟೆ ಪನ್ಪುಂಚಿತ್ತಿನ ತೀರ್ಮಾನದ ಕಟ್ಟನಾಯನ ಪಾಲುಗು ಕೊರ್ಪುಂಚಿತ್ತಿನ ಪೊರ್ತು ನನ್ನ ತೆನ್ಕಾಯಿ ಬೈಲಬೂಡು ಬಡಕಾಯಿ ಸಂತೂರ ಚವಾಡಿ ಮೂಡಾಯಿ ಜಂತ್ರೊಟ್ಟು ಪಡ್ಡಾಯಿ ಪಡ್ರೆ ಚವಾಡಿಂದು ಪನ್ಪಾದು ಹಲವಾರು ಕಡಿಟೆ ಕೆಲವಾರು ಪುಂಚುನಿ ತೀರ್ಮಾನ ಕಟ್ಟ ಒಂದು ಬರ್ಪುಂಚಿತ್ತಿನ ಪೊರ್ತು ರಾಜ್ಯದ ಚವಾಡಿ ಮಿತ್ತಿಯರಿಯನ್ನಂಡ ರಾಜನ್ ದೈವಲಿಂಕಲು ಕುಲ ಕುಟುಂಬದ ಚವಾಡಿ ಪುಗ್ಗಿಯನ್ನಂಡ ತಾಂಕಂಡ ತಮ್ಮಲೆ ಪೆದ್ದಂಡ ಅಪ್ಪೆನೇ ಎಂಕಲು ಬಂದ್ಪುಂಚಿತ್ತಿನ ಲೆಕ್ಕಾಚಾರುಡು ಮಾ ಶಕ್ತಿಲೆ ಪ್ರಬಲ ಒಂದು ಬರ್ಪುಂಚಿತ್ತಿನ ಕಾಲ ಬಾನುಡೆಂಚ ಸೂರ್ಯಚಂದ್ರರ ಒಂಜಿ ಮೋರಡೆಂಚ ರಡ್ಡು ಕಣ್ಣಲ ಇರುವೆರು ಶಕ್ತಿಲೆ ಲೆಕ್ಕಾಚಾರುಡು ಪ್ರಬಲ ಒಂದು ಕಟ್ಟೆ ಕಟ್ಟೆ ಗಡುಡ್ದು ಗಡು ರಾಜ್ಯೋರ್ದು ರಾಜ್ಯ ಸಂಚಾರ ಬರ್ಪುಂಚಿತ್ತಿನ ಕಾಲ ಈ ಒಂಜಿ ರಾಜ್ಯಕ್ಕೂ ಬರ್ನಗ ಮಾಗಣಪತಿ ಮಾಲಿಂಗೇಶ್ವರ ದೇವರಡ ಅಂಗೈದಾತು ಜಾಗನಿಕೆಂದು ಮಣ್ಣಿಡ ಮೆರವು ಬತ್ತಿಂಚಿತ್ತಿನ ನಾಗದೇವರಡ ಅಪ್ಪಣೆಗೆ ತಂದು ಪಾಪದ ಬಡ ಸಂಸಾರದ ಭಕ್ತಿನು ತೂದು ಈ ಮಣ್ಣಿಡ ಗಜಪಾರ್ದು ನಿಜಾದಿ ಏತು ಶತಮಾನ ಕಾಲ ಕರಿದುಕೊಂಡು ಆ ಕಾಲೋಡು ಈ ಕಾಲವೆರೆ ಮುಟ್ಟ ಮಣ್ಣುಂದಿ ಮಾಯನಿಕುಲಿ ಋಣದ ಅಂತಿನಗಲು ಮಣ್ಣಿಡ ಕರಿದು ಪೋಯರಿಂದ ಅಂಡಲ ಋಣೆತ್ತಿನಗಲಿನು ತುಂಬುದಿ ಒಂದು ಸಂಸಾರ ಕೊರತಕ್ಕತ್ತಿನ ಆಗ ಭೋಗ ಪಂಚ ಪರ್ವಲೆನು ಸಂಸಾರ ಕೊರಂದೆ ಕುಲ್ದಿನ್ನೆಜ್ಜಿ ಮಹಾಸತ್ಯುಲು ಮಣ್ಣಡಿಗೆ ತುನಂದೆ ಪುಟ್ಟಿನೆಜ್ಜಿ ದನಾನಿತಾದಿನುಡು ಕಾಲಾತ ಕಟ್ಟತ್ತೊಂದು ಸತ್ಯ ವರ್ಷಾತ ಮೆಚ್ಚತ್ತು ದಾನೆ ಪಾಪದ ಬಡ ಸಂಸಾರ ಕಾಲುಡು ಪುಟ್ಟಿಂచెತ್ತಿನ ಬಾಯ್ಸಾಲ ಇನಿತಾದಿನುಡು ಕೊರಡು ಪನ್ಪುಂచెತ್ತಿನ ಲೆಕ್ಕಾಚಾರುಡು ಜತ್ತು ಬಿದಾಡ್ ನಂಚಿತ್ತಿನ ಕಾಲ ಅಂಚಿತ್ತಿನಲ್ಪ ಸುರೂತ ಓಟುಡು ದೇವರ ಲೆಕ್ಕತ್ತಿನ ಸತ್ಯ ಮೂಲಮೈ ಸಂದಾಯಿ ಆಯನ ಸೇವೆನು ಪೊರ್ಲುಡು ಕೈಕೊಂದು ದೇವರ ಲೆಕ್ಕ ಬತ್ತು ದೇವರ ಲೆಕ್ಕ ಆಯನ ಪುಂಚುನಿ ಆಯ ತೇರೊಂದು ಬತ್ತಿ ಲೆಕ್ಕಾಂಡು ಇರುವಾರುಡು ಕುಲ ಕುಟುಂಬದ ಅಧಿಕಾರದ ಸತ್ಯಲು ರಾಜ್ಯದ ಕಲಜಪ್ಪುಂಚಿತ್ತಿನ ಪೊರ್ತು ಎಂಕಲೆ ಲೆಪ್ಪುಂಚಿತ್ತಿನ ಪೊರ್ತು ಸಾವಿರ ಬಗೆಟ ತಪ್ಪಾದು ಪೆರೆಯವು ಸಾವಿರ ಬಗೆಟ ತಪ್ಪಾದಿತ್ತಂದ ತಪ್ಪಲಿನ ಸಾತ್ತೊನ್ನ ವಿಷನು ಗರುಡ ಬಾಯಿಗೆ ಪಾಡೊನ್ನ ಕಾಲುಡುಂಜಿ ಹಿರಿಯ ಬಾರಿ ಕರ್ತವ್ಯಗುಂಜಿ ಎದೆ ಪುಟ್ಟದು ಭಾಷೆಯನ್ನು ಕೊಟ್ಟ ಓ ಕಾಲುಗು ಪತ್ತಪ್ಪೆ ಜೋಕುಣ್ಣಿಗಳು ದತ್ತಬಲ ತುಡುಂತೊಂದು ರಡ್ಡು ಕೈನು ಜೋಡಣೆ ಮಲ್ತದೆ ಅಪ್ಪೇ ಬಂಪಿನಡೆ ಮುಟ್ಟ ಬಾಯಿ ಭಕ್ತಿಂದಿರ್ದು ಪುಂಚದ ಮಣ್ಣಡೆಕನೆ ಲೆಪ್ಪುವಾರ ಆ ಕಾಲುಗೆ ಅನು ಪುಂಚನು ಬುಡ್ಪೆ ಜಿಡನರಪ್ಪುವೆ ರಾಜ್ಯದ ಕಲಕು ಮರಿತೊರೂಪುಡು ಪರತೊಂದು ಬರ್ಪೆ ಬಂಪಿಂಚಿತ್ತಿನ ನಿರ್ಣಯ ಈ ಪೊರ್ತುಡು ಗ್ರಾಮದೇವನ ಪಾದನು ಪತ್ತಲ ಸೀಮೆದೇವನ ಬಲಾಬಲಿಕೆ ಪತ್ತಲ ನಿನ್ನ ಮೂಲಸ್ಥಾನದ ರಾಪುನು ಪತ್ತಲ ಆಕಾಶ ಬುಡ್ಲ ಸತ್ಯ ಭೂಮಂಡಲಡವನ್ನ ಭೂಮಂಡಲ ಬುಡ್ಲ ಕಟಿ ಸಾನ್ನಿಧ್ಯದ ಆಯಬರ್ಪಾವನ್ನ ಕಟಿ ಸಾನ್ನಿಧ್ಯದ ಆಯಬುಡ್ಲ ಅನುಸಾಂಗಾಯಿ ಮೊಗಮೂರ್ತಿದಾವನ್ನ ಅನುಸಾಂಗಾಯಿ ಮೊಗಮೂರ್ತಿ ಬುಡ್ಲ ದೀಪ ಇಂಚಿತ್ತಿನ ಸುತ್ತಿಗೆಡವನ್ನ ದೀಪ ಇಂಚಿತ್ತಿನ ಸುತ್ತಿಗೆ ಬುಡ್ಲ ಒಂಜಿ ರಾಜ್ಯ ಸರ್ವೇರ್ಲ ಅಭಿಜ್ಞ ಮಲ್ಪೇರು ಅಗಲ ಬಿಂಜಗು ಕೆಬಿಗುರ್ದು ಉಂಟಾ ಇಂಚಿತ್ತಿನ ಎಂಕ್ಲಂಚಿಕ್ಕಿ ಅಪ್ಪೆ ಬೆದ್ದಿ ಮಾನವ ಮಿತ್ತು.